Hi guys, welcome back to again Madal Voice YouTube channel. ನಮೈತೆ ಪೋಂದುಲ್ಲ ಕಾಂತಾರ ಮೂವಿ ತೂರಿ ಮಣಿಪಾಲ್ದ ಭಾರತ್ ಸಿನಿಮಾಸ್ ಕೆನರಾ ಮಾಲ್ ಡಿಪ್ಪುನ. ನಮ್ಮ ಊರ್ದುಂಪು ಪೋಂದುಲ್ಲ ಅಂದ ಪೂರ ಪಿರ ಬರೊಂದುಲ್ಲೆರ್, ಎಂಕುಲು ಮಾತ್ರ ಮಿತ್ತ್ ಪೋವೊಂದುಲ್ಲ. ಅವು ಖಾಲಿ ಖಾಲಿ ತೋಜುಂಡು ಮಾರೆ. ಒಂಜಿ ರಡ್ಡ್ ಮೂಜವ ಹೋಯ್ತಲ. ಫಿಲ್ಮ್ ಅಂತ ಟಾಪ್ ಉಂಡು ಫುಲ್ಲು. ಈಗ ತುಳುನಾಡದನೆ ಪ್ರೊಫೆಷನಲ್ ಆಗಿ ಉಂಡು ಫಿಲ್ಮ್. ತೂಲೆ, ಏನೇ ಪಂಡ ಈಗ ತುಳುನಾಡದ ಇದು ಮಸ್ತ್ ತೋಜದೇರು. ಕೋಲ ಇಪ್ಪಡು ಅತ್ ಈಗ ಯಕ್ಷಗಾನ, ಕಂಬಳ. ರಿಷಬ್ ಶೆಟ್ಟಿನ ಅಂತೂ ಆ್ಯಕ್ಟಿಂಗ್ ಅಲ್ಟಿಮೇಟ್ ಉಂಡು. ಫುಲ್ ಗೂಸ್ ಬಂಪ್ಸ್ ಬರ್ಪುಂಡು. ಗೂಸ್ ಬಂಪ್ಸ್ ಯಾಕಂದ್ರೆ ಮತ್ತೆ ಪೆದ್ದ ಬಂದು ಆತುಜಿ. ಕೇಂದ್ರಗಜ್ಜಿ ನಿಖಿಲ್ ಅವು ಪೈಸಾ ಪೈಸಾ ವಸೂಲು ಫಿಲ್ಮ್. ಕ್ಲೈಮ್ಯಾಕ್ಸ್ ಅಂತ ಚೇಂಜ್ ಆಗಿತ್ತು ಪೂರಗಳು. ಕ್ಲಾಪ್ ಆಮೇಲೆ ಒಂದು ಮೂವಿ ಎಂಡ್ ಆಗುವಾಗ ಗ್ಯಾರಂಟಿ ಕ್ಲಾಪ್ ಅಂತೂ ಕನ್ಫರ್ಮ್ ಮಾಡಿದ್ರು. ಎಂಕಲ್ ಎಂಕಲ್ ಪೋಚಿನ ಕ್ಲಾಪ್ ಸಿಗ್ತದೆ, ಯಾನೆ ವಿಸಿಲ್ ಮಾಡ್ದೆ. ಬ್ಯಾತಿಯರ್ಲತ್ತಿ ಯಾನೆ ವಿಸಿಲ್ ಮಾಡ್ದೆ, ಹೆಂಗ್ ಖುಷಿ ಆದ. ಚೇಂಜ್ ಆಗಿತ್ತು ನಿಖಿಲ್ ಮೂವಿ ತೂಲಿ. ಹಾಂ. ದೇಪಂಡ ಇಂಕಲ್ಲ ತುಳುನಾಡದಾನೆ ಒಂದು ಸಂಸ್ಕೃತಿ. ಆ ಮೂವಿ ಫುಲ್ ತುಳುನಾಡದಾನೆ ಉಂಡು. ರಿಸರ್ಚ್ ಡೇಟಾ ತೋಜುತ್ತೇವೆ, ತುಳುನಾಡು ಸಂಸ್ಕೃತಿ ಮಾತ. ಕಲ್ಚರ್. ಕಲ್ಚರ್ ಮತ್ತೆ ತೋಜುತ್ತೇವೆ. I hope ನಿಗಲ್ ಇಷ್ಟ ಅವು. ಇಷ್ಟವಾದ ನಿಗಲ ಗ್ಯಾರಂಟಿ ಇಷ್ಟ ಅವು. ಅಂಚಿನ ಮೂವಿ ಅವು. ಮೂವಿ ಸೂಪರ್ ಉಂಡು, ಪೂರ ತೂಲಿ. ರಿಷಬ್ ಶೆಟ್ಟಿ ಮಾತ್ರ ಸೂಪರ್. ಗಟ್ಟಿಗೆ ಏನಿದೆ ಮರ ಅವಾಗ ಸಾವಿರದ ಮೊಬೈಲು. ಮೂವಿ ಮಾತ್ರ ಸೂಪರ್, ಪೂರ ತೂಲಿ. ರಿಷಬ್ ಶೆಟ್ಟಿ ಮಾತ್ರ ಎಕ್ಸ್ಟ್ರಾರ್ಡಿನರಿ. ಲಾಸ್ಟ್ 20 ಮಿನಿಟ್ಸ್ ಮಾತ್ರ ಸೂಪರ್. ಈಗಲೇ ಒಂದು ವಿಡಿಯೋ ಇಷ್ಟ ಲೈಕ್ ಮಾಡ್ತಾರೆ, ಶೇರ್ ಮಾಡ್ತೇನೆ, ತಪ್ಪದೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಅಂಚನೆ ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ತೀನಿ. Thank you. ಐನೈದು ಜನಕ್ಕೆ ಶೇರ್ ಮಾಡ್ತೀವಿ. ಕೊಡಂಜಿ ಪಂಡೆ ನೆನಪುಂಡು ಎಲ್ಲ. ಎಂಕನ ಅಶ್ವಿನ್ ಕ್ಯಾಪ್ಟನ್, ಎಂಕನ ಟೀಮ್ ಕ್ಯಾಪ್ಟನ್ ಬರ್ತಿದೆ. ಪೂರಗ್ಲ ವಿಶ್ ಅನ್ಪ್ಲೆ. ಪೂರಗ್ಲ ವಿಶ್ ಅನ್ಪ್ಲೆ. ಅವು ಎಲ್ಲೇ ಪಂಡೆ ಇದೇ ಬರ್ಪುಂಡು ಅವು. ಇನಿ ಇನಿ ಪಂಡ ಇನಿ ಬರ್ಬು ಬರು ಇನೇ ಬರು. ನೈಟ್ ಪಾರ್ಟಿ ಉಂಟು, ಬರ್ತಿದೆ ಸೆಲೆಬ್ರೇಷನ್ ಉಂಟು. ಐತ ಲಾಗ್ ಮಲ್ಪೆರೆ ಅಪ್ಪಣೆ ಜೊತೆ. ಲಾಗ್ ಮಲ್ಪುವ ಮಲ್ಪರೆ ದಾನಿ. ಬೇಗ ಬೇಗ. Okay, bye bye, thank you.